ಮಾತೆರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲ ಏನು ಚೊಲ್ಲಾರ ಮಾತೆರ್ಲ ಹುಷಾರುಲ್ಲಾರ ನಿನ್ನೆ ಯಾನ್ ಕಾಣೆ ಒಂದು ವ್ಲಾಗ್ ಮಲ್ಪು ನೀನಿತ್ತ ಗಂಟೆ ತುಲೆ 5:21 5 ನಿಮಿಷ ಫಾಸ್ಟ್ ಉಂಡು ಆಲೆ ಕೂಡ 5:20 ಗಂಟೆ ಈತೆ ಯಾನ್ ಈನ ಮಲ್ಪುನು ಅರ್ತೊಂದುಲ್ಲೆ ಅರ್ತದು ನೆಲ ಒರೆಸಿದ ಈನ ಮಲ್ಪರನ್ನು ಗೊತ್ತುಂಡೆ ಅಮಾಸೆ ಮೀರೆ ಪೊರ್ರಿನ ಅಂಚಾದ ಈತು ಬೇಗಲಾಕದ ಅರ್ತದೆ ಶುಕ್ರವಾರ ನಿರ್ಧಾರ ಅರ್ತದು ಪೂರ ನೆಲ ಒರೆಸಿದ ಆಯ್ಬಕ್ಕನೇ ಪೋಕ ಬಂದು ಅಂಚ ಯಾನ್ ಬೇಗನೆ ಅರ್ತದು ನೆಲ ಒರೆಸೋದು ಬೊಕ್ಕ ಪೋಪಿನಿ ಇತ್ತೆ ತುಲೆ ಜೋಕುಲ್ನ ಬ್ರಷ್ ಪೂರ ಆದಾಯ ಬೊಕ್ಕ ಎಂಕುಲಿತೆ ಪೋವೊಂದುಲ್ಲ ಮಸ್ತ್ ಚಳಿ ಅಂದ್ರೆ ಜಾನಮಿ ಚಳಿ ವರ್ಷ ಎಲ್ಲ ಒಂದು ಎಂಕುಲು ಮೀಟಿನನೆ ಈ ಒಂದು ಅಮಾಸೆ ಎಲ್ಲನ ಅಮಾಸೆ ಮಾತ್ರ ಎಲ್ಲನ ಅಮಾಸೆ ಹೋದು ಹುಡ್ಕುದರ್ಪ ಅವಳು ಜಾತ್ರೆನೆ ಮಸ್ತ್ ರಶ್ ఇప్పుడు ಈ ಗಾಡಿ ಕೊನರೆ ಒಂದೇ ಗಾಡಿ ಕಮ್ಮಿ ಅವೇ ಬೊಕ್ಕತುಲೆ ಬ್ಲಾಕ್ ಪೋರೆ ತುಲೆ ಇತ್ತೇನೆ ಸ್ಟಾರ್ಟ್ ಮಲ್ದೆರು ಎಂಕುಲು 5:30ಕ್ಕೆ ಒಂದು ಲೇಟ್ ಆಯ್ತು ಪೋನ ಕೆಲವೇರೆ 3 ಗಂಟೆ 2 ಗಂಟೆ ಪೂರ ಮಧ್ಯರಾತ್ರಿ ಟೈಮ್ ಎರೆ ಪೋದಿಪ್ಪೇರು ಅಂಚ ಎಂಕುಲು ಪುಲ್ಯ ಒಡ್ಡನೆ ಮೀಟ್ಲತ್ತಲೆ ಎಡ್ಡೆ ಬಂದು ಹೋಗ್ತೀನಿ ತುಲೆ ಏತ್ ಜನ ಒಪ್ಪಿರು ತುಲೆ ಹಾಂಡ ಆತ ಬೇಗ ಪೋಂಡಲ ಕಾರ್ಪಾಟ ಜಾಗಿತ್ತು ಆತು ರಶ್ ತುಲೆ ನಿಮಗೆ ಗೊತ್ತಾಗ ಗಾಡಿ ತುಲೆ ಅಲ್ಪ ಉಂಟಾದಿತ್ತೇರು ಬ್ಲಾಕ್ ಆತನು ಫುಲ್ಲು ಗಾಡಿ ಮಸ್ತ್ ಟ್ರಾಫಿಕ್ ಮಸ್ತ್ ಉಂಡು ಗಾಡಿದ ಬೊಕ್ಕ ಮೂಲೊಂದು ದೇವಸ್ಥಾನ ಉಂಡು ಅಂಚ ಅಲ್ಪ ಜಾತ್ರೆ ಎಲ್ಲ ಅಮಾವಾಸ್ಯೆಗೆ ಅಡೆ ಪೋದು ದೇವಸ್ಥಾನ ಪೂರ ಸುತ್ತು ಬರ್ತದು ಅಂಚ ಕ್ರಮ ಅಂಚಾದು ಅಲ್ಪ ಫುಲ್ಲು ಎಕ್ಸಿಬಿಷನ್ ಅವು ಪೂರ ಲಪ್ಪುಡು ಈಗ ಅಂತ ತೋಜವ ಐತೆ ಅಂಕುಲು ಪೋದಿಲ್ಲ ನಾನು ಪೋದಾಯ್ಬಕ್ಕ ಅಲ್ಪ ಏನ ಪೂರ ಅಪ್ಪನು ತೋಜ ಬೀಚ್ ಬತ್ತ ನಾನು ಎಂಕುಲು ಮುರ್ಕುದು ನಾನು ಬೊಕ್ಕ ದೇವಸ್ಥಾನಕ್ಕೆ ಪೋಯಿ ಬಲೆ ದೇವಸ್ಥಾನ ಪೂರ ಕೈ ಮುಗಿದಾಂಡು ತುಲೆ ಈತ್ ಪುಲ್ಯಾಂಡು ಎಂಕುಲು ಇಡೆ ದೇವಸ್ಥಾನಗೂ ಬತ್ತದು ಪಿದಾಯ ಬನ್ನಾಗ 7:30 ಗಂಟೆ ಆತಂಡು ಈತ್ ಪುಲ್ಯ ಆತನು ನಾನು ಕಾರ್ಪಾಟ್ರೆ ಜಾಗ ಪೂಜಿದೆ ಅಪ್ಪ ನಾನು ಮಸ್ತ್ ರಶ್ ಕುಡಿ ಕಡೆ ಜನ ಬೀಚ್ ಸೈಡ್ ಪೋರೇನ ಹಾಕಿಜಿ ಟ್ರಾಫಿಕ್ ಅಂತ ಗಾಡಿ ಅಂತ ಪೋರೇನ ಹಾಕಿಜಿ ಅಲ್ಪ ಪೂರ ಪೊಲೀಸ್ ಬಂದಿದೆ ತೂಲೆ ನಾನು ನಿಂಜೆ ವೀಡಿಯೋ ಮಾಡ್ತಾರೆ ತೋಜಾರೆ ಬೊಕ್ಕದಾದ ಪಂಡ ಎಂಕ್ಲೆಗ್ ಜಾಸ್ತಿ ಮುನ್ನ ಟೈಮ್ ನಿಂತಾರೆ ಮಲ್ಲ ಜೋಕುಲು ಶಾಲೆ ಪೂರ ಇತ್ತು ಅಂಚಾದು ಎಂಕ್ಲು ಮುಟ್ಟುದು ಪೋನಾಗ 7:30 ಗಂಟೆ ಕಡತ್ತಿತ್ತು ಅಕ್ಲೆ ಶಾಲೆ ಪೂರ ಲೇಟ್ ಹಾಕೊಂಡು ಬಂದು ಬೈಯಾಡ್ ಬರ್ಕ ಬಂದು ಇನ್ನೊಂದಿತ್ತ ಬೈಯಾಡ್ ಪೂರ ತಿರ್ಗಿದ್ ಬರೋ ಲಾಯಕ್ ಹಾಕೊಂಡು ಬಂದು ಇತ್ತೆತ್ತುಲು ಎಂಕ್ಲು ಪೋಂದಿಲ್ಲ ಪೋನಾಗ ನಿಕ್ಲಿಗೆ ಏನು ವೀಡಿಯೋ ಮತ್ತೊಂದಿಲ್ಲ ಐತೆ ಬನ್ನಾಗ ಶಾಲೆ ಜೋಕುಲು ಅವು ಟೂರಿಸ್ಟ್ ನಕುಲು ಅಕುಲು ಮೊಕುಲು ಪೂರ ಟ್ರಿಪ್ಗೆ ಬೈದಿನಕುಲು ಮಸ್ತ್ ಜನ ಬರೋಂದುಲ್ಲೇರು ನಿಕ್ಲು ತೂಲೆ ಐತೆ ಅಂತ ತೋಜವೆ ನಿಕ್ಲು ಅಕುಲು ಬರ್ಪಿನ ಜಾತ್ರೆದ ಲೆಕ್ಕನೆ ಬರಂತಿಲ್ಲ ಜಾತ್ರೆ ಸಮೇತ ನಮೂನಿ ಜನ ಬರೋ ನಮೂನಿ ಜನ ಐತೆ ತುಲೆ ಫುಲ್ಲು ಜನನೇ ಜನ ತುಲೆ ಎಂಚ ಬರೋದಿಲ್ಲ ಇರ್ತುಲೆ ಮೂರ್ತುಲೆ ಸಂತೆ ರಡ್ದಿನ ದುಂಬೆ ಪೂರ ಬೈದು ಸಂತೆ ರಡ್ದಿನ ದುಂಬೆ ಬೈದು ಅಂಚಾದು ಈಗ ಓಪನ್ ಮಾಡ್ತಿದ್ರು ಒರಿ ಅಂಗಡಿ ಓಪನ್ ಆಗ್ತದೆ ಮುಲ್ತೂರು ಪಾತಿನ ದೇವಸ್ಥಾನ ಮುಟ್ಟಲ ಸಂತೆ ಪಂಡ ಸಂತೆ ಆತು ಸಂತೆ ಪೂರ ಇತ್ತು ನಾಲ್ಕು ಜನ ಇತ್ತು ಇತ್ತೆ ಈತು ನನ್ನ ಬೈಯಾಗಿ ಕೂಗೋದು ಇಂಚ ಜನ ಇತ್ತೇರು ಬಂದು ನನಗೆ ನನ್ನ ಫುಲ್ ಶೇರ್ ಮಾಡ್ತಾ ಹೋಗ್ತಿದ್ದೀನಿ ಅಲ್ಪ ಏನೇನು ಉಂಟು ಅಲ್ಪ ಏನಂಚ ವಾಯ್ಸ್ ಮಾಡ್ಕೊಂಡಿದ್ದೀನಿ ಬಂತೀನಿ ಹೆಸಲು ಎಂಕ್ಲು ದೇವಸ್ಥಾನದ ಕೈತಲ್ ಬತ್ತ ದೇವಸ್ಥಾನದ ಕೈತಲ್ ಬಂದಾಗ ಜನನೇ ಇತ್ತು ಜರ ಅಂಚಾದಲ್ಲ ಜನ ಇಜ್ಜದ ಅದನ್ನು ಬಂದು ಚೂರು ಗಾಡಿ ಉಂತಾದು
ದೇವಸ್ಥಾನದಲ್ಲಿ ಹೋದ ವರ್ಕ ಬಂದು ಎಂಗ್ಲು ಪ್ಲ್ಯಾನ್ ಮಲ್ತೊಂದುಲ್ಲ ಜನ ತೋಜೊಂದಿಜ್ಜೆರ್ ಇಜ್ಜಿಂಡ ಅದು ರಸ್ತೆಡೆ ಫುಲ್ ಕ್ಯೂ ಉಪ್ಪುಂಡು ಅಂಚಾದ್ ಜನ ಇದ್ದೆರ್ಡ ದೇವಸ್ಥಾನದಲ್ಲಿ ಹೋದ ವರ್ಕ ಬಂದು ಪೋಂದುಲ್ಲ ಆಂಡ ಪೋದಾಯ್ಬಕ ಗೊತ್ತಾಂಡ ಫುಲ್ ಕ್ಯೂ ಮಸ್ತ್ ಇತ್ತು ಅಂಚಾದ್ ಬೊರ್ಚಿ ಬಂದು ಬಯ್ಯಾಡ್ ಪೊಕ ಬಂದು ಪಿರ ಬತ್ತೆ ಎಂಕುಲು ನನ ಸಂತೆ ಪೂರ ತೂದು ಅಲ್ತಿರ್ದು ಎಂಕುಲು ಪಿರ ಪೋದು ಬಯ್ಯಾಡ್ ದೇವಸ್ಥಾನ ಬರ್ಪ ಬಂದು ಅಡೆಗೆ ಅಲ್ತಿರ್ದೆ ತಿರ್ಗಿ ಎಂಕುಲು. A few moments later. ಈವ್ನಿಂಗ್ ಬಯ್ಯಾನಾಗ ಪೂರ ಬೀಚ್ ಬತ್ತೆ ಎಂಕುಲು ಬೀಚ್ ಬನ್ನ ಮತ್ತೆ ಕಾರ್ ಪಾಡ್ರೆ ಜನ ಇತ್ತಿಜಿ ಮಾತ್ರ ಆಡಲ್ಲಿ ಒಂತೆ ಬರ್ತುಂತೆ ಬೊಕ ದೇವಸ್ಥಾನ ಬೋರೆ ನಮ್ಮ ದೇವಸ್ಥಾನ ಪೋಯ ಅಲ್ಪ ಪೂರ ಗಮ್ಮತ್ ಪೂರ ಇತ್ತು ಎಕ್ಸಿಬಿಷನ್ ಅವೊಂದು ಪೂರೊಂದು ಎನೆಕಡೆ ಪಂಡ್ಲಕನೆ ಅಂಚಾದ್ ಈತೆ ಒಂಚೂರು ಕಮ್ಮಿ ಇಪ್ಪೇರು ದೇವಸ್ಥಾನ ಜನ ಅಂಚಾದ್ ದೇವಸ್ಥಾನದಲ್ಲಿ ಬರ್ಪಿನ ವೀಡಿಯೋ ಪೂರ ಮಲ್ಪರೆ ಆಪ್ಜಿ ಈತೆ ಪೋದ್ ಬರ್ಕ ದೇವಸ್ಥಾನಗ್ ಬಲೆ ಮೂಲೊಂಚೂರು ಎಂಚ ಪೂರ ಉಂಡು ಬಂದು ಅಲ್ಲಿ ಜಸ್ಟ್ ತೂವರೆಗೋಸ್ಕರ ಬರ್ತೀನಿ ಆಡಲ್ಲ ಎಂಕುಲು ಗಾಡಿ ಜೈಜಿ ಅಲ್ತಿದ್ದೆ ವಾಪಸ್ ಪೋನ ಮಾತ್ರ ತುಳು ಬೇರೆನೇ ಭಾರಿ ಜನ ಜನ. ತುಲಯಂಕಲ ದೇವಸ್ಥಾನ ಕಡಿಗೆ ಬತ್ತ ದೇವಸ್ಥಾನದಲ್ಲಿ ಎನ್ನ ವೀಡಿಯೋ ಪೂರ ಮಲ್ಪರೆ ಆಪುಜಿ
ದೇವಸ್ಥಾನದಲ್ಲ ಇದು ಕಡಿತಾನೆ ಮಾತ್ರ ಗುರುದಿಪ್ಪ ಎಂಕ್ಲಿತ್ತೆ ದೇವಸ್ಥಾನದಲ್ಲ ಪೋದು ಬರ್ಪ. A few moments later. ಅಲ್ಲ ಸಂತೆ ಪೂರ ತಿರುಗಿದಾರ ನಾನೇನು ಸ್ವೀಟ್ ಕಾರ್ನ್ ಒಂಜೆ ತೊಂಡು ಅವೇಡ್ ಬೊಕ್ಕ ಚರ್ಮೂರಿಗೆ ತಂದ್ರೆ ಅಂಗಡಿ ಬತ್ತ ಅವೇಡ್ ಬೊಕ್ಕ ಒಂದು ಬಚ್ಚಂಗಾಯಿ ತಿನ್ನರಿಗಂದು ಬತ್ತ ಚರ್ಮುರಿ ಮಾತ್ರ ತಿನ್ರೆಗತ್ತೆ ಚರ್ಮುರಿ ಆತ ಕುರ್ಲು ಸಾರಿ ಕುರ್ಲು ದೆತಂದ್ರೆ ಬೊಕ್ಕ ಬಚ್ಚಂಗಾಯಿ ಗೆತ್ತೊಂಡ ಬಚ್ಚಂಗೆ ಗೆತ್ತೊಂದ ಬೊಕ್ಕ ಕುರ್ಲು ಚರ್ಮುರಿ ಗೆತ್ತೊಂದು ಅದಕ್ಕೆ ಇಲ್ಲ ಕೊಡ್ತೀನಿ ಇದು ವ್ಲಾಗ್ನ ಏನು ಮಾಡ್ತೀವಿ ಮಾತೆಲ್ಲ ಲೈಕ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಮಾತೆಲ್ಲ ಬಾಯ್.